Hi. ನಮಸ್ತೆ. Welcome back to our YouTube channel. ಎಂಚೊಲ್ಲರು? ಹುಷಾರುಲ್ಲರತೆ? ವರ್ಷ ಉಂಡೆ, ವರ್ಷ ಉಂಡೆ. ಮುಲ್ಪ ಚೂರು ದೊಂಬುಲೆ ಇಜ್ಜಿ, ದೊಂಬಿಜ್ಜಿ ಅಂದ್ ಇಜ್ಜಿ, ದೊಂಬಿಜ್ಜಿ. ನಿಕ್ಲೆಗ್ ಲಾಸ್ಟ್ ಟೈಮ್ ಯಾನ್ ಮೈಸೂರ್ದ ವೀಡಿಯೋಸ್ ಪೂರ ಪಾಡ್ದಿತ್ತೈತೆ. ಸೊ ಅಲ್ಪದ ಎಕ್ಸಿಬಿಷನ್ದ ವೀಡಿಯೋಸ್ ಪಾಡ್ದೆ. ಇನಿ ನಿಕ್ಲೆಗ್ ಎಂಕ್ಲ ಅಲ್ಪರ್ದೆ ಮೈಸೂರು ಪ್ಯಾಲೇಸ್ಗೆ ಪೋಯ. ಮೈಸೂರು ಪ್ಯಾಲೇಸ್ಡ್ ಅಲ್ಪ ಫುಲ್ ನೈಟ್ ಅಲ್ಪ ಪೂರ ಟೈಮ್ ಸ್ಪೆಂಡ್ ಮಂತುದು, ಅಲ್ಪ ಸೀದಾ ರಿಲೇಷನ್ ಇಲ್ಲುಂಡು ಪಂಡತೆ, ಅಡೆಗ್ ಪೋದು ಅವ್ಲು ಸ್ಟೇ ಮಂತ, ಮಾರ್ನಿಂಗ್ ಲಾಕದು ಫ್ರೆಶ್ ಅಪ್ ಆದ್, ಆ ಚಾ ತಿಂಡಿ ಪೂರ ಆದ್, ಅಲ್ಪರ್ದ್ ಸೀದಾ ಎಂಕುಲು ಅಂಡರ್ ವಾಟರ್ ಅಕ್ವೇರಿಯಂ ಪಂದುಂಡು ಅಲ್ಪನೆ ಇಲ್ಲದ ಇಲ್ಲದ ಕೈತಲೆ, ಅಡೆಗ್ ಪೋಯ. ಅಂಡರ್ ವಾಟರ್ ಅಕ್ವೇರಿಯಂ ಉಂಡದೆ, ಅಲ್ಪದ ಯಾನ್ ಫುಲ್ ವೀಡಿಯೋ ಮಂತಿದೆ. ಸೊ ಅವು ನಿಕ್ಲೆಗ್ ಫುಲ್ ಚಿತ್ರಣ, ಅಲ್ಪದ ಎಂಚ ಉಂಡು ಪಂದ್ ಫುಲ್ ಚಿತ್ರಣ ನಿಕ್ಲೆಗ್ ಐಟ್ ತೂವೊಲಿ. ಐರ್ದ್ ಬೊಕ್ಕ ನಿಕ್ಲೆಗ್ ಅಲ್ಪರ್ದ್ ಸೀದಾ ಎಂಕುಲು ಝೂಕ್ ಪೋಯ. ಝೂಟ್ ಅಲ್ಪ ಪೂರ ಟೈಮ್ ಸ್ಪೆಂಡ್ ಮಂತುದು, ವನಸ್ ಮಂತುದು, ಅಲ್ಪರ್ದ್ ಸೀದಾ ಎಂಕುಲು ಮಡಿಕೇರಿ ರಾಜ ಸೀಟ್ ಉಂಡದೆ, ಅಡೆಗ್ ಪೋಯ. ಅಡೆ ಪೋನಗ ಬಯ್ಯ ಆದಿತ್ತಂಡ್. ಅಂಚ ಅಲ್ಪ ನೃತ್ಯ ಕಾರಂಜಿ 7:30ಕ್ ಸ್ಟಾರ್ಟ್ ಆಪುಂಡು. ಸೊ ಅಲ್ಪ ಅಲ್ಪನೆ ಒಂಜಿ ಲೈಟ್ ಫುಡ್ ಮಂತುದು ನೃತ್ಯ ಕಾರಂಜಿ ತೂಯ. ಅವು 7:30ಕ್ ಸ್ಟಾರ್ಟ್ ಆಯಿನ 9 ಗಂಟೆ ಮುಟ ಇತ್ತಂಡ್, 9 10 ಗಂಟೆ ಮುಟ ಇತ್ತಂಡ್. ಸೊ ಅಲ್ಪ ತೂಯ, ಅವು ಮಸ್ತ್ ಎಂಜಾಯ್ ಮಂತ. ಅವು ಬಾರಿ ಶೋಕಿತ್ತಂಡ್ ಮಾತ್ರ. ಬೊಕ್ಕ ಅಲ್ಪರ್ದ್ ಸೀದಾ ಇಲ್ಲಗ್ ಬತ್ತ. ಅಂಚ ಯಾನಿ ನಿಕ್ಲೆಗ್ ಫುಲ್ ಎಂಕ್ಲೆ ಮೈಸೂರುಡಿ ಒಲ್ಪ ಪೂರ ಟೈಮ್ ಸ್ಪೆಂಡ್ ಮಂತ, ಅಲ್ಪದ ಫುಲ್ ವೀಡಿಯೋಸ್ ನಿಕ್ಲೆಗ್ ಇನಿ ಪಾಡ್ವೇವೆ. ತಿಳಿ ತಿಳಿ ನಲ್ಲ. ऐसा ऐसा ही आएगी। हाँ, नहीं, हाँ, वैसे ही होता है। इससे ज़्यादा और सही नहीं हो सकता। डे नहीं है। ಒಂದು ಬಾಲೆ ಅವು ರಿಲೇಷನ್ ಇಲ್ಲುಂಡು ಪಂಡತೆ, ಅಲ್ತ ಇಲ್ಲದ ಬಾಲೆ. ರಿಲೇಷನ್ ಇಲ್ಲ, ಅವ ಎನ್ನ ಹಸ್ಬೆಂಡ್ನ ಮಾಮಿನ ಇಲ್ಲ. ಅಲ್ಪ ಕೈತಲೆ ಪ್ಯಾಲೇಸ್ ಇಪ್ಪುನತೆ. ಅಂಚಾದ್ ಎಂಕುಲು ಅಲ್ಪನೆ ಗಾರ್ಡನ್ ಉಂಡತೆ, ಅಲ್ಪ ಲಾಯ್ಕ್ ಟೈಮ್ ಸ್ಪೆಂಡ್ ಮಂತ. ಮಸ್ತ್ ಪೊರ್ತು ಎಂಕುಲು ಅಲ್ಪನೆ ಇತ್ತ. ಡಿಂಕ್ ಟಕ್ ಡಿಂಕ್ ಟಕ್ ಡಿಂಗ್ ಟಕ್ ಡಿಂಗ್ ಟಕ್ ಟಕ್ ಡಂಗ್ ಡಕ್ ಟಕ್ ಡಂಗ್ ಡಕ ಡಂಗ್ ಡಕ ಡಂಗ್ ಡಕ್. ಬಾಬು, ಅಂಚಿಂಚಿ ಪೋಡ್ಚಿ. ऐसा ऐसा ही आएगी। हाँ, नहीं, हाँ, वैसे ही होता है। इससे ज़्यादा और सही नहीं हो सकता। डे नहीं है। ಅಲ್ಪ ವಾಕ್ಯಬಲ್ ಡಿಸ್ಟೆನ್ಸ್ ಇತ್ತನತೆ ಎಂಕ್ಲೆ ಪ್ಯಾಲೇಸ್ಗ್. ಅಂಚ ಎಂಕುಲು ಪೋನಗ ಅವು ಪಾರ್ಕಿಂಗ್ ಮಸ್ತ್ ಖಾಲಿ ಇತ್ತನವೆ. ಪಿರ ಬರ್ನಾಗ ಆ ಪಾರ್ಕಿಂಗ್ ಫುಲ್ ಟೂ ವೀಲರ್. ಒಂದು ಅಂಡರ್ ವಾಟರ್ ಅಕ್ವೇರಿಯಮ್ ಉಂದುಲ ಇಲ್ಲದ ಕೈತಲ್. ಆ್ಯಕ್ಚುಲಿ ಉಂದು ನಮ್ಮ ಪಿರಡ್ ತೂ ಪಂಡ ಇಂಚ ಎದುರುಡು ತೂನಗ ಜಸ್ಟ್ ಒಂಜಿ ಮೀನ್ದ ಚಿತ್ರ. ಬಟ್ ಐತ ಉಲಾಯಿ ಪೋನಗನೆ ಗೊತ್ತಾಪುಂಡು ಏತ್ ಮಲ್ಲ ಒಂಜಿ ಅಕ್ವೇರಿಯಂ ಪಂದ್. ಬೊಕ್ಕ ಉಂದು ದಾದ ಪಂಡ ಮೀನ್ದ ಬಾಯಿ ಉಂಡತೆ, ನಿಕುಲು ತೂಯರತೆ. ಆ ಬಾಯಿಡ್ ನಮ ಎಂಟ್ರಿ ಆವರೆ, ಬೀಲಡ್ ನಮ ಎಕ್ಸಿಟ್ ಆವರೆ. ಬಟ್ ಉಲಾಯಿ ಪೋನಗನೆ ಗೊತ್ತಾಪುಂಡು ಅವು ಏತ್ ಮಲ್ಲ ಉಂಡು ಪಂದ್. ಸೊ ಅಲ್ಪ ಫಸ್ಟ್ ಟಿಕೆಟ್ ಟಿಕೆಟ್ ಕೌಂಟರ್ ಉಂಡು. ಅಲ್ಪ ನಮಕ್ ಕುಲ್ಲುನ ವ್ಯವಸ್ಥೆ ಎಲ್ಲ ಮಂತುದೆರ್ ಅವೆ. ಐರ್ದ್ ಬೊಕ್ಕ ಫುಲ್ ನಿಕ್ಲೆ ಫಿಶ್ ಟ್ಯಾಂಕ್, ಫಿಶ್ ಟ್ಯಾಂಕ್ ಮಸ್ತ್ ತೂವರೆಗ್ ತಿಕ್ಕುಂಡು. ಐರ್ದ್ ಬೊಕ್ಕ ಅಲ್ಪರ್ದ್ ಸೀದಾ ಅಲ್ಪ ಫಾಲ್ಸ್ ಪೂರ ಉಂಡು. ಅಂದ್ ಬೊಕ್ಕ ಮಸ್ತ್ ಮಸ್ತ್ ಟೈಪ್ಸ್, ಮಸ್ತ್ ಪಂಡ ಮಸ್ತ್ ಟೈಪ್ಸ್ ಫಿಶಸ್ ಪೂರ ಉಂಡು. ಐಡ್ದ್ ಬೊಕ್ಕ ನಿಕ್ಲೆಗ್ ಅಂಡರ್ ವಾಟರ್ ಅಕ್ವೇರಿಯಂ ಪಂಡ ಅವೆ ನಮ್ಮ ಅಂಡರ್ ವಾಟರ್ ಅಕ್ವೇರಿಯಂ ಉಂಡತೆ. ಸೊ ಲೈಕ್ ಅವೆನ್ ತೂವೊಲಿ ನಿಕ್ಲೆ. ಲಾಸ್ಟ್ಗ್ ಅವು ಅವು ಬರ್ಪುಂಡು. ಅವೆನ್ ತೂತುದು ಅವು ಒಂಜಿ ಮಸ್ತ್ ಸುತ್ತು ಇಪ್ಪುಂಡು. ಅವೆನ್ ತೂದಾಯಿ ಬೊಕ್ಕ ಲಾಸ್ಟ್ ಮೀನ್ದ ಬೀಲಡ್ ಎಕ್ಸಿಟ್ ಆವರೆ. ಮಸ್ತ್ ಶೋಕ್ ಮಂತುದೆರ್ ಅವೆ. ನಿಕುಲು ಪೋದು ತೂವೊಡೆ ಮಾತ್ರ, ಆತ್ ಶೋಕ್ ಉಂಡು. ಬೊಕ್ಕಂಡತೆ ನಿಕುಲು ಮೈಸೂರುಗು ಪೋಂಡ ಅಲ್ಪ ತೂವರೆ ಪ್ಲೇಸಸ್ ಮಸ್ತ್ ಉಂಡು. ನಿಕುಲು ಜೋಕ್ಲೆನ್ ಪೂರ ಲೆತ್ತೊಂಪೋಲೆ. ಅಂಚನೆ ಪೋನಗ ಉಂದೆಕ್ಲ ಒಂಜಿ ವಿಸಿಟ್ ಕೊರ್ಲೆವೆ ಅಂಡರ್ ವಾಟರ್ ಅಕ್ವೇರಿಯಂಗ್. ಅವು ಸೂಪರ್ ಪಂಡ ಮಸ್ತ್ ಶೋಕ್ ಉಂಡು. ನಿಕ್ಲೆ ಮಸ್ತ್ ಲೈಕ್ ಆಪುಂಡು ಮಾತ್ರ ಉಂದು. ಅಪಗ 200 ಇತ್ತುಂಡವೆ ಟಿಕೆಟ್. ಇತ್ತೆ ಏತುಂಡು ಗೊತ್ತುಜಿ ಮಾತ್ರ ಎಂಕ್. ಬಿರಕ್ಕೆ. ಅವನು ಐನ ಉಲ್ಲ ದೆತ್ತದ ಮಿನಿ ಮಸ್ತ್ ದಿಂಚ ಪಾಡ್ಲಿಗೆ ಏತ್ ಮಲ್ಲ ತೋಜು ಅದೇ. ಈ ಮೀನಿಗೆ ಇಂಚ ರೇಟ್ ಬಾ ನೆಕ್ಕೆ 2000, 4000, 5000, 10,000, 15,000, 20,000 ಅಂಚ. ಸೈಜ್ ಮಲ್ಲ ಸತ್ತಿಗೆ ರೇಟ್ ಜಾಸ್ತಿ ಅನ್ಕೋಪ್ಲೆ. ಒಂದು ಮುಗುಳು ರೋಲ್ತೆ ಪತಕಣ ನೀನು. ವಾ, ತುಕ ಬಾಬು, ಮುಟ್ಟಲೆ ಮುಟ್ಟಲೆ ತುಕಲಿನು ಮುಟ್ಟಾಗ ಮುಟ್ಟಲೆಗೆ ಮುಟ್ಟಲೆ ಮುಟ್ಟಲೆ ಬಾಬು ದಾ. ಅಲ್ಲೇ ಪೋಡಿಗೆ ಹೋಗಿ ದೇ ಬಾಬು. ತಿತ್ತುಳು ದಾ ಮೂಲಿ ಇಂಚ ಮುಲೊಂದು ತುಲ ಬಾಬು, ಇಂಚ ಮುಲೊಂದು ತುಲ ಅವೇ. ಕಂಡವಟೆ ಖರ್ಚು ಮಂದಿ. ಅಂದಂಡ ಅಂಚಿ ಮಸ್ತ್ ನೆಟ್. ಒಂದೇನು ಆ್ಯಕ್ಚುಲಿ ರೀಲ್ಸ್ಗೆ ನಡತೊಂದು ಬೈದಿನವೆ. ಬೊಕ್ಕದ ಅದೇ ಗೊತ್ತುಂಡೆ ಇಂಚ ಉಂಡತೆ, ಆ ಇಂಚ ಇಂಚ ಒಂಜಿ ಫಿಶ್ ಟ್ಯಾಂಕ್. ಅವು ನಿಕ್ಲೆಗ್ ಮಸ್ತ್ ಸುತ್ತುಂಡವೆ, ನಿಕ್ಲೆಗ್ ಮಸ್ತ್ ಉಂದು ಮಸ್ತ್ ಎಡ್ಡೆ ಫೀಲ್ ಕೊರ್ಪುನ. ಹುಚ್ಚದಲ್ಲಿ ಬಾಯಿ ಪೂರ. ನಾನು ಮೀನು ಉಚ್ಚಿನ ಕೆಲವು ಮೀನು. ತುಂಡದು ಮಲ್ದಿನ. ತದೆ. ದೇಮ್ಮ ಓಯ್ they ಲಟ್ಟು ಎನ್ನಂಚಿ ವಿಡಿಯೋ. They ಬಾ, ನಿನ್ ತಿರ್ತು ಬಿಡ್ಲಿ ಹೊಡಿವಲ್ಲ. They ನಿಕಲ್ ಉಂಚ್ಲೆಗೆ. ದೆಪ್ಪು ಇರಲಿಲ್ಲ ಲತ್ತು, ದೆಪ್ಪು ಇರಲ್ಲ ಗೈಸ್. ಏಯ್ ಏ ಹಾಕು ನೆರ್ಪೆ. ಒಂದು ಮೀನಿಂಗ್ ತೂನಾಗ ಪೋಡಿಗೆ ಒಂದಿತ್ತುಂಡ, ಅವು ತೂಪುಂತುಲ್ಲಿಗೆ. ಅಬ್ಬಾ, ಅಲ್ಪನೆ ಯಾನು ಓ ವೀಡಿಯೋ ಮಂತದೆ ಅಡಲ ಪೋಡಿಗೆ ಒಂದಿತ್ತು. उसके बाद उसके पकड़ी में. सीधा ಇತ್ತು. ಯಬ್ಬ, ನರಮನಿಲೆ ಕೊಂಡಿ ಅದೇ ಸೇಮ್ ನರಮನಿ ಮೀನು. ಅಂಚಿದ ಪುಡಿ ಐಸ ಉಂಡಿ ಚೂರೆ ಮಾತ್ರ ಅದೇ ಅಂಡ ಪೋಡಿಗೆ ಹಾಕೊಂಡು ಮನ್ಸ ಪಾತ್ರೆ ಜಯ ಪಂಡಿಗೆ ಪುರ. ಒಂದು ಫಿಶ್ ಎಂಚ ಗೊತ್ತುಂಡೆ, ಒಂಚೂರು ಒಂಜಿ ಗುಂಪು ಕಟ್ಟೊಂದು ಸೀದ ಒಂಜಿ ರೈಟ್ ಸೈಡ್, ಒಂಜಿ ಗುಂಪು ಕಟ್ಟೊಂದು ಸೀದ ಲೆಫ್ಟ್ ಸೈಡ್, ಒಂಜಿ ತೂವರೆನೆ ಪೊರ್ಲವೆ. ಅವು ಬರ್ತಿಂತುಲೇಮ ಇಂಚಿ ಫುಲ್ ಒರಂಚಿ. ಇಡೆಗಾಂಡವೆ ಉಂದು ಲಾಸ್ಟ್. ಉಂದು ಅವೆ ಫಿಶ್ ಪಂಡೆ ಫಿಶ್ದ ಬೀಲಡ್ ಪಿದೈ ಎಕ್ಸಿಟ್ ಆವರೆಗ್. ಅಲ್ಪರ್ದ್ ಎಂಕುಲು ಸೀದಾ ಝೂಕ್ ಪೋಯ. ಮೂಲು ಆಕ್ಚುಲಿ ತೂವರೆ ಮಸ್ತ್ ಉಂಡು, ನಡಪರೆಲ ಮಸ್ತ್ ಉಂಡು, ಬಟ್ ವೆಹಿಕಲ್ದ ವ್ಯವಸ್ಥೆ ಎಲ್ಲ ಉಂಡವೆ. ಇಂದೆ ಅಲ್ಪ ಒಂಜಿ ಮಾರ್ಕ್ ಮಲ್ದೆತೆ, ಅಲ್ಪ ಚಿಂಪಾಂಜಿ ತೋಜುಂಡೆ. ಅಲ್ಪ ತೂಲೆ ಅವು ಐಟ್ ಲಾಯ್ಕ್ ನೆಲೊಂದು ಪೋಪುಂಡು ತೂಲೆ. ಅಂಚನೆ ಐಕ್ ಗೊಬ್ಬರ ಮಸ್ತ್ ಅಲ್ಪ ದೀತೆರ್. ಉಂದು ಮಸ್ತ್ ದೂರಡ್ ಇತ್ತ್ಂಡ್, ಅಂಚ ವೀಡಿಯೋ ಕರೆಕ್ಟ್ ಕ್ಲಿಯರ್ ಬೈದಿಜಿ. ಉಂದು ಯಾನ್ ಪಂಡೆತೆ ಅಲ್ಪಡ್ ಸೀದ ಎಂಕುಲು ಮಡಿಕೇರಿ ಕೂರ್ಗ್ ರಾಜ ಸೀಟ್ಗ್ ಪೋಯ ಪಂದ್. ಸೊ ಉಂದು ಅಲ್ಪದ ಮುಲ್ಪ ಒಂಜಿ ಏಳ್ ಅರೆಕ್ ಸ್ಟಾರ್ಟ್ ಆಪುಂಡು, ಮಸ್ತ್ ಪೊರ್ತು ಇಪ್ಪುಂಡು ಅವೇ ಉಂದು. ಇತ್ತೆ ರಾಜ ಸೀಟ್ ಉಂಡತೆ, ಮಸ್ತ್ ಶೋಕ್ ಮಂದೆರ್ ಅವೇ. ಪಾರ್ಕಿಂಗ್ ವ್ಯವಸ್ಥೆ ಎಲ್ಲ ಎಡ್ಡೆ ಉಂಡು. ಬೊಕ್ಕ ದುಂಬು ಒಂಜಿ ವ್ಯೂ ಪಾಯಿಂಟ್ ಇತ್ತಿನತೆ, ಇತ್ತೆ ಅಂಚತ್. ಇತ್ತೆ ಅಲ್ಪ ಅಲ್ಪ ವ್ಯೂ ಪಾಯಿಂಟ್ ದೀತೆರ್. ಅವು ನಮ್ಮ ಪಾರ್ಕ್ ಕಡೆನೆ ಸೀದಾ ನಡತೊಂದು ಪೋಂಡಾಂಡ್. ರಾಜ ಸೀಟ್ ಡೇ ಉಂಡತೆ, ಅಲ್ಪ ಫುಲ್ ಗಾರ್ಡನ್ ಪೂರ ಬತ್ತಿಪ್ಪುಂಡು, ಗಾರ್ಡನ್ ಬೊಕ್ಕ ವ್ಯೂ ಪಾಯಿಂಟ್ ಅವು. ಬೊಕ್ಕ ನೃತ್ಯ ಕಾರಂಜಿ ನೈಟ್ 7:30ರ್ದ್ ಸ್ಟಾರ್ಟ್ ಆಪುನ. ಉಂದುಂಡತೆ ಮಡಿಕೇರಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಇಡೆ ತಿಕ್ಕೊಂಡವೆ. ಬೊಕ್ಕ ಮಸ್ತ್ ಉಲಾಯಿ ಪೂರ ಪೋರೆಗಿಜ್ಜಿ. Thank you, thank you for watching watching. Bye. Tata. ಇಂಚನೆ ಚಾನಲ್ ತೂವೊಂದಿಪ್ಪುಲೆ. ಒಂಚೂರು ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you ಮಾತೆರಿಗ್ಲಾ. Bye, see you.